ಬಾರಿ ರಿಲ್ಯಾಕ್ಸ್ ಅಂತ ಕೂತಿರು ತಾರಾಯಿ ಪೂರ ಪೆರೇನಾರು ಇದು ಯಾನೊಂಚೂರು ಬಟಾಟೆ ಪೂರ ಬತ್ತೆ ಪಂಚ ಸಾಫ್ಟ್ ಬೈದು ಬೈದು ಪಾರ್ದು ಕನ್ನಡ ರಿಂಗ್ ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭಾ ನಿರ್ವಿಘ್ನಂ ಕುರ್ಮೇ ದೇವ ಸರ್ವಕಾರ್ಯೇಷು ಸರ್ವದಾ ಸೆಕೆಂಡ್ ಮಿಸ್ಟೇಕ್ ಮೇರೆಡ್ದೆ ಆಂಡು ಗೋಳಿ ಬಜ್ಜದು ಒಂಜಿ ಗೋಳಿ ಬಜ್ಜದ ಎನ್ನೊಂಜಿ ಮಲ್ಲಮಗೆ ಒಂಜಿ ಬೈದೆ ಅಟಿಲ್ ಕೊನೆಗೆ ಖಾಲಿ ಓಲ ಯಾನೆನ್ನಿ ಓಲ ಮಲ್ಲ ಮಲ್ಲ ತಾರಾಯಿ ಪೆರೆ ಪುರ ಪುರ ಸೀನ್ ಉಂಡೊಂದು ನೀರುಳ್ಳಿ ಕಟ್ಟುವಂತಂದು ನೀರೇ ಆಶೀರ್ವಾದ ಮಂದಿನ